ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಕಾಂಡೆದ ಹೊರತ ಬೇಲಾಂಡ್ ಜೋಕುಲು ಸ್ಕೂಲಿಗೆ ಪೋಯರು ಕಾಂಡೆನಿಗೆ ಅಡಿ ಬಿಡಿಟ್ಟು ಬ್ಲಾಗ್ ಮಂತಾರಲ್ಲ ಆಯ್ಜೆ ಇಂಕ ಜೋಕುಲು ಸ್ಕೂಲಿಗೆ ಪೋನಾಗ ಒಂಥರ ಮುಗಲ ಆದಿತ್ತನು ಇತ್ತು ಅಂಜು ಬರ್ಸಲ್ಲ ಬತ್ತನು ಅಂಜೆ ಇಂಕ್ಲೈತೆ ಚೂರು ಪಿದಾಯಿ ಪೋರಂಡು ಅಂಚ ಮೇಲ್ ಪಕ್ಕ ಪಿದಾಡು ಪನ್ನೊಂದುಲ್ಲೇರು ಲೇಟ್ ಅರೆಗೆ ಅಂಚನೆ ದೂರೆಲ್ಲ ಪೋಡುಂದಿತ್ತು ನಾವು ಪಕ್ಕ ಪೋದು ಪಕ್ಕ ಬರಡು ಪಕ್ಕ ಪಿದಾಡುಂದು ನಮ್ಮ ಇಲ್ಲದ ಬೇಲೆ ಗೊತ್ತುಂಡತ್ತೆ ಒಂಜೊಂದು ಜಾವೊಂದಿಪ್ಪುಡು ಅಂಚ ಹೆಂಗೆ ಚೂರು ಬೇಲೆ ಉಂಡು ಪಂಡ ಹೆಂಗೆ ಕಜಿಪಾದ ಪೋಂಡ ಸಮಾಧಾನ ನಮ್ಮ ಬನ್ನಾಗ ಐತೆ ಒಂಜಿ ಪಿದಾಯಿಂದ ಪೋಯ್ಬಕ್ಕ ಬನ್ನ ಮಧ್ಯಾಹ್ನ ಆಪುಂಡೆ ಅವು ಒಂದೊಂದು ಬೇಲೆ ಮಂತ್ ಬನ್ನಾಗ ಅಂಚ ಒಂದು ಸಾರು ಮಂತದ್ದು ಇದು ಪೋಯಿ ಇನ್ನು ಮಧ್ಯಾಹ್ನ ಕಜಿಪ್ ರೆಡಿ ಇತ್ತನೆ ಲೇಟ್ ಆಂಡಲ್ಲ ಟೆನ್ಷನ್ ಇಜ್ಜಿ ಬಂದು ಮೇರು ಬಲ ಪಿದಾಡು ರಪ್ಪ ಪಿದಾಡುಂದು ಅರೆಗಂಚನೆ ಪೋರತ್ತಿನ ರಪ್ಪ ಪಿದಾಡುಂದು ರಪ್ಪ ಒಂದು ಸಾರು ಮನ್ಪರಡು ಜೋಕ್ಲೆ ಟಿಫಿನ್ಗೆ ಎಗ್ ಬುರ್ಜಿ ಮಂತ್ಕೋರ್ನಿ ಒಂಥರ ಪಕ್ಕೊಂದು ಸಾರು ಮನ್ಪು ದಾಲ್ ಸಾರು ಎಂತ ಗುರುವಾರ ವೆಜ್ಜೆ ಬೊಕ್ಕ ಫ್ರಿಜ್ ಇಡೊಂದು ತೆಕ್ಕರೆ ಉಂಡು ಬೊಕ್ಕ ತಲ್ಲಿ ಮನ್ಪುನು ತೆಕ್ಕರೆ ತಲ್ಲಿ ಎಲ್ಲ ದಾಲ್ ಸಾರೆಲ್ಲ ಮಧ್ಯಾಹ್ನ ಸುಧಾರ್ಪುನು ಬೈಯಗ್ ಆಂಡ ಒರಿಂಡ ತೆಕ್ಕರೆ ತಲ್ಲಿ ಒರಿಂಡ ಅವೇ ಇದನ್ನ ತೂಡು ಅದನ್ನ ಚಟ್ನಿ ಮಿನಿ ಮನ್ಪುಡು ಇದೇ ಬರ್ಸ ಬರೋದುಂಡು ಹುಲ ಹಿಡ್ದು ಬೇಗಾರು ಎತ್ತಂಡು ಪಂಡ ಒಂಚೂರು ನರ್ಸರಿಗೆ ಪೋರ್ಲ ಎತ್ತಂಡು ಅಂಚನೆ ಒಂಚೂರು ಆಯುರ್ವೇದಿಕ್ ಮೆಡಿಸಿನ್ಗೆ ಪೋರ್ ಎತ್ತಂಡು ಬೊಕ್ಕ ಒಂಜಿ ಮೊಬೈಲ್ ಒಂಜಿ ಎಕ್ಸ್ಟ್ರಾ ಒಂಜಿ ಹಾಳಾತಿನ ಮೊಬೈಲ್ ಇತ್ತಿನ ಅವಳ ಮೊಬೈಲ್ ಶಾಪ್ ಕೊಡ್ದು ಸುಮಾರು ದಿನ ಉಂಡು ಹೌದಾದಂತೂ ಇರೋಣ ಒಂಚಿ ಚಿಲ್ಲರೆ ಬೇಲೆ ಉಂಡು ಅಂಚ ಇನ್ನು ಈ ಮೇರೆಗೆ ರಜೆ ಇತ್ತನು ಅಂಚ ಪೊಯ್ ಪಿದಾಡು ಪಂಡೇರು ಅಂಚ ಪಿದಾಡು ನರ್ಸರಿಗೆ ಮಣ್ಣು ಕನಾರೆ ನಮ್ಮ ಮಲ್ಲಿಗೆದ ದೈ ಉಂಡದೆ ಐಕೆ ಒಂಚೂರು ಮಣ್ಣು ಪಾಡ್ಗಂದು ನಮ್ಮ ಮುಲ್ಪದ ಮಣ್ಣು ಆತ ಎಡ್ಡೆಜ್ಜಿ ಐಕೆ ನರ್ಸರಿ ದನಕಂತ ಪಾಡ್ಗ ಬಂದು ಪಿದಾಡ್ನಿ ಕೀ ತಿಕ್ಕಣೆ ಅಲ್ಲ ಬಲೆ ಪಾಡ್ಲೆ నేను ಚೂರು ದೊಂಬುಂಡು ಕುಂಟನುಂಗಾದಲ್ಲಿ ಇಲ್ಲಡಿತದು ನೀನು ಮಾಮೇಲೆ ಇಜ್ಜೇರು ಆರ್ಲ ಚೂರು ಆಂಟಿನೊಟ್ಟಿಗೆ ಶಾಲೆ ಪೋತೇರು ಶಾಲೆ ಚೂರು ಬೇಲೆ ಉಂಡಿಗೆ ಚಾಂಡಿಲೆ ತೊಂಪೋತೇರು ಆಂಡ ಅಲ್ಪನೇ ಆಜಿತ ಮಲೆ ಜಾವು ತಲ್ಪಾರ್ದ ಬೆಚ್ಚಗ್ ನುಂಗುಂಡು ಕೀ ಪಾಡ್ರೆ ಆಪುನೆ ಎಂಕವು ಟೈಟ್ ಇಚ್ಚ ಕೀ ಮರಿಯಲ್ಲಾಗ ಟೈಟ್ ಆಪಿನಿ ಎಂಕಾ ಒಂದಿ ಹೋಯ್ತು ಪತ್ತು ಪಾಡೋಡು ಅವು ಇದು ಮ್ಯಾಟ್ ಚಂಡೆಯಿಂದ ಅದು ಗೊತ್ತೇನೆ ನೀರು ಬೂರ್ನಿ ಅಲ್ಲೇ ತಲೆಗೆ ಡ್ರಾಪ್ ರೆಡಿ ಆತೀನಿ ಅವು ಮ್ಯಾಟ್ ಬೂರ್ಣದೆ ನಮ್ಮ ಕಾರ್ದಡಿಗೆ ಆಗದಾದ ಚಂಡಿಯಿಂದ ಆಪಿನ ಅಲ್ಲಿ ವಿವೋ ಮೊಬೈಲ್ ಶಾಪ್ ಉಂಟದೆ ಬೈಜರು ಗಂಟೆ ಬರ್ತಾರೆ ಅಣ್ಣನ ಬೈಜರು ಕಾಣಂತ್ರಿ ಚಾಪರಿ ಅರೆ ಬತ್ತ ಮುಲ್ಪ ಬಡಕ ಬೇಳ್ಳು ಪೂರಿ ಬಾಜಿ ಅರೆ ಖಾಲಿ ಚಾಗೆ ಹೆಂಗೆ ದಾಲ ಬಿಡ್ಚಿ ತಿಂಡಿ ಇದ್ದಾಯ್ತು ಸೀದಾ ಕೈ ಕಮ್ಮ ಪೋಯ್ ಫಸ್ಟ್ ನರ್ಸರಿಗ್ಲ ಮೆಡಿಕಲ್ ರೋಸಾ ಮಿಸ್ತಿಕ ಸ್ಕೂಲ್ ಆಗಿ ವಿಕಾಸ್ ನಗರ ಬಂದ್ಪಿನ ತೆಡೆಗೆ ನೆಟ್ಟೆನೆ ಒಲ್ಪನ ಉಂಟು ಮೂತೆ ಅಲ್ಲ ಮೂತು ಜಡೆಗೆ ನರ್ಸರಿ ಸೈಡ್ ಇತ್ತು ನೋಡೆ ಮೂತು ನೀ ಫ್ರೆಶ್ ತರಕಾರಿಗೆ ಹೌತೆ ಕಮ್ಮಡಿತ್ತು ನಾವು ಇತ್ತ ಕೈ ಕಮ್ಮಡತ್ತಿಗೆ ಸುರಲ್ಪಾಡಿ ಆತನ ಗೂಗುಳ್ಳು ತೂನಾಗ ಸುರಲ್ಪಾಡಿದ ಅಡ್ರೆಸ್ ತುಪ್ಪ ಒಂದುಂಡು ಅಂಚ ಪೋಂದುಲ್ಲ ನಮಕ್ ಕೈ ಕಮ್ಮಡು ಓಲ್ ಎಣ್ಣೆ ಉಂಡೊಂದು ಕರೆಕ್ಟ್ ಪೂರ ಗೊತ್ತಿತ್ತನತೆ ಇತ್ತೆ ಓಲು ಎಣ್ಣೆ ಶಾಪ್ ಉಂಡೊಂದಿಲ್ಲ ಗೊತ್ತಿಜ್ಜತೆ ಅದೇ ಯಾನ್ ತೂಪಿನ ಅಲ್ಪ ಪೂರ ಎಂಚಿನ ಹೊಸ ಶಾಪ್ ಆತನು ಎಂಚಿನಂದೆ ಗೊತ್ತಾಗ್ತದೆ ಸ್ವಲ್ಪ ರೋಡ್ ತೋಲೆಗೆ ನರ್ಸರಿ ಕ್ಲೋಸ್ ಆತನ್ಗೆ ಸುರಲ್ಪಾಡಿ ಇಡ್ಲಿಕ್ಕಿ ಸ್ವಲ್ಪ ಹೋದು ಅಡೆ ಅಂತ ಗೊತ್ತಿರ ಬಂತ ಒಂದಾಯ್ತು ಒಂದೇ ಸಿಂಗಲ್ ಇದು ಇದು 60 ಆಯ್ತು ಒಂದು ಒಂದು ಬ್ಯಾಗಿ ಟೂ ಕೊರ್ಲೆ ಒಂದು ಬ್ಯಾಗ
ಇಂದುಲ ಗೋಲ್ಡನಾ ಹೇಗೈತೆ ಸೈಜ್ಲ ಮಲ್ಲದೆ ಇದೊಂದು ಕಲರ್ ತುಲೆಗೆ ಒಂದು ಡಬಲ್ ಶೇಡ್ ಒಂದು ಶೋಕ್ ಉಂಡು ಕಲರ್ ಅತ್ತೆ ಒಂದು ಕಲರ್ ಬಾರಿ ಶೋಕ್ ಉಂಡು. ಲಾಸ್ಟ್ ಟೈಮ್ ಬತ್ತಿಪ್ಪುನ ರೇಟ ಫುಲ್ ಇತ್ತನು ಮಸ್ತ್ ಬರ್ಡ್ ಇತ್ತನು ಸತಿಂದು ಮಾತ್ರ. ಹಾಯ್ ರೋಸಾ ಮಿಸ್ಟಿಕಾ ಸ್ಕೂಲ್ ಉಂಡತೆ ಇತ್ತೆ ಬೆತ್ತನಿಲ್ಲ ಉಂಡೈತೆ ಸ್ಕೂಲು ಆಯ್ತು ಆಪೋಸಿಟ್. ಒಂದು ದಾದೆ ಕಲ್ಸೆಕ್ಕರೇನೆ ಬಾದಾಮ್ ಗೊಂದುಂಡೆ ಉಂಡು. ಹಾಂ ಸ್ವೀಟ್ ಬೆಲ್ಲ ಸ್ವೀಟ್ 5 ರೂಪಾಯಿ ಆಯ್ತು. ಡ್ರ್ಯಾಗನ್ ಫ್ರೂಟು ಇಂಚಾನೆ ಇಲ್ಲದ್ದು ಪಿದೆ ಬತ್ತನ ಮಾತೆಲ್ಲ ಕಣ್ಣಿಗೆ ತೋಜುಂಡು ಒಂಜೊಂಜಿ ಐಟಮ್ಸ್ ಕೆಜಿಗೆ 150 140ಗೆ. ಕ್ಯಾರೆಟ್ ಇದ್ದ ಕ್ಯಾರೆಟ್ ತುರಿ ತುಲೆಗೆ ತುದ್ದಹಿ ಬೊಚ್ಚವು ಬೊಚ್ಚು ಬೊಚ್ಚವು ಮಲ್ಲಿಗೆಗೆ ಮಣ್ಣು ಗೊಬ್ಬರ ಕೊನರೆ ಬರ್ತದ್ದು ಅವು ತೆಕ್ಕಿಚ್ಚಿ ತುಯಿನ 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 ಎತ್ತೊಂದೊಂದು ಪೂಪು ಇಂಕ್ಲೆನ ರಾಜಾರಾಣಿ ಪಿದೆಡೊಂಜುಂಡು ರಾಜಾರಾಣಿ ಹುಲಾಯಿಗೊಂಚು ಕಂತಿನ ಎಕ್ವೇರಿಯಂ ಖಾಲಿ ಅದು ಮಸ್ತ್ ದಿನ ಹಣ್ಣು ಕಂದಿನ ಹೆಚ್ಚು ಮನಸ್ಸನ ಪದಾರ್ಪಿನ್ ಒಂದೊಂದು ಬೇಜಾರಾಪ ಗಡಿ ಗಡಿ ಸೈನಾಗ ಕನಪಿನೇ ಬುಡ್ಚಿಂದ. ಡ್ರ್ಯಾಗನ್ ಫ್ರೂಟ್ ಗಿರ್ನೂದು ಕೊರಿಯೆ 1.5 kg ಇತ್ತನು ಅಂಚನೆ ಆಯುರ್ವೇದಿಕ್ ಮೆಡಿಕಲ್ ಪೋಯತೆ ಒಂದು ಕನರೆ ಬಾದಾಮ್ಗೊಂದು ಒಂದೊಂದು 2 ಪೀಸ್ ನೀರು ಪಾಡ್ದು ಒಡ್ಗೆ ಬೊಕ್ಕ ರಾತ್ರಿ ಪಾಡ್ದಿದ್ದು ಕಾಂಡೆ ಪರಲಿ ಎತ್ತನ ಒಂದು 2 ಗಂಟೆ ಬುಡ್ದುಲ್ಲ ಪರಲಿ ಇತ್ತೆ ಪಾಡ್ದಿಂದ ಭಾರಿ ತಂಪುಗೆ ಬಾಡಿ ಕೂಲ್ ಮಾಡ್ಕೊಂಡು ಅಂಚನೆ ಅವಲೆ ಕಸ್ಕಸ್ಲದೆ ತೊಂಡೆ ಮೊಕ್ಕ ಒಂದು ಸ್ವಲ್ಪ ತರಕಾರಿ ಕೊತ್ತಂಬರಿ ಸೊಪ್ಪು ಶುಂಠಿ ಒಂಜಿ ಚೀನಿಕಾಯಿ ಮನ್ಪೇರೆ ಅದನ್ನೆಕ್ಕ ಕೆಂಬುಡೆ ಚೀನಿಕಾಯಿ ಕೆಂಬುಡೆ ಒಂದು ಮೊಕ್ಕ ಒಂಜಿ ಜೋಕ್ಲೆಗ್ ನಾನು ಬೈಯಡ ತಿಂಡಿ ಆವಡದ ಬಾಜಿ ಮನ್ಪರೆ ಕೆರೆಂಗ್ ಇಷ್ಟು ಐಟಮ್ಸ್ಗೆ 120 ಅಂಡ್ ಅಲ್ಪ ತರಕಾರಿಗೆ ಹೆಂಗೊಂದು ರೇಟ್ ಕಮ್ಮಿಯಿಂದ ಅಂಡ್ ರೇಟ್ ತೂನಾಗ ಶೆಕೆ ಭಾರಿ ಶೆಕೆ ಉಂಡು ಪಿದಾಯ್ಡು. ಇದು ಏನ ಮೊಬೈಲ್ ದಾರ್ಲೆ ಇಜ್ಜಾನ ಶಾಪ್ ಕ್ಲೋಸ್ ಆದಿತ್ತಲ್ಲ ಬೊಕ್ಕ ಅವೇ ಮಣ್ಣು ಮಲ್ಲಿಗೆದ ದೈಕೆ ಗೊಬ್ಬರ ಮಣ್ಣು ಅವಲ್ಲ ತಿಕ್ಕಿಜಿ ರಡ್ಡ್ ಕಡೆಟ್ಗೆ ಫೋನ್ ಮಂತದಕ್ಕೆ ಎಂದು ಪೋಯಿ ಅಲ್ಪ ಕ್ಲೋಸ್ ಮಂತ್ ಪೋತೆರಿಗೆ ಹಾಕಲು ಒಂಚ ಅದು ತಿಕ್ಕಿಜಿ ಬಾ ಕಣ್ಣು ಕಜಾವು ಅದನ್ನು ಈ 4 ಪೀಸ್ ಬಾದಾಮ್ಗೊಂದೊಂದು ದೆಕ್ಕದು ಬೆಚ್ಚ ನೀರು ಪಾಡ್ದಿಯೇ ಬೆಚ್ಚ ಬಣ್ಣ ಚೌಲಿ ಆತಿನ ಬೆಚ್ಚ ನೀರು ತೂಕದಾದ ಆಪುನ್ ಬಂದು ಎಲ್ಲ ಫಸ್ಟ್ ಟೈಮ್ ಪಾರ್ಪುನು ಭಾರಿ ತಂಪುಗೆ ನಮಗೆ ಬಾಡಿ ಹೀಟ್ ಇತ್ತಿನಕ್ಲೆಗ್ ಅಂಚನೆ ನಾನು ದಾಲ್ ಸಾರು ಮಂತದ್ದು ಇದು ಪೋಯ್ನಿ ಕುಕ್ಕರ್ ವಿಜಿಲ ಎಲ್ಲ ಕನೆ ಬಂದ್ ಮಂತ್ ಪೋತೆ ದಾದ ಉಪ್ಪು ಖಾರ ಪುರ ದಾಲ ತೂತುಚಿ ಇತ್ತೆ ನಾನೊಂದು ಕಚಂಬರ್ ಮನ್ಪೊಡು ಖಾಲಿ ದಾಲ್ ಸಾರಡು ಸೇರುಚಿ ಎಂಕಲ್ನ ಫಿಶ್ ಬೌಲ್ ಕ್ರ್ಯಾಕ್ ಆತಂದು ಅವು ಮಲ್ಲ ಎತ್ತನದೆ ದೀತಿನ ಅವಲ್ಲ ಕ್ರ್ಯಾಕ್ ಆತನ ಕಿತ್ತು ಪ್ಲಾಸ್ಟಿಕ್ದ ಬೌಲ್ ಉಡು ಪಾಡ್ನಿ ಸದ್ಯ ಹೊಂಡಿ ಬತ್ತಿದ
ಆನ್ಲೈನ್ ಬತ್ತಿ ಕಟ್ಟು ಬುಕ್ ಮಂತದಿತ್ತೆ ಮೂಲೆ ತೋಷ್ಪಲೆ 150ಗೆ రెడ్ కట్టుండు మస్తుండది 150 కావాలియా ప్యూర్ కాటన్ ಕಾಟನ್ ಹೆಡ್ ಅನ್ನದೆ ಸಿಲ್ಕ್ ಟೈಪ್ ಬರ್ತದೆ ಸರಿ ದೀಲೆ ಒಂಜಿ ಕಟ್ಟು ಮಾತ್ರ ಆತ ಬೋರ್ಡ ಒಂತೆನದು ಇದು ದೀಲತೆ ಬೊಕ್ಕ ಅವ ನೈಕಿಲ್ಲ ಕಾಂಡ ಆಯ್ತಾ ಬೌಲುಡು ಕುಲ್ಲು ನಾತ ದೀದು ಈತ್ ಮಲ್ಲ ಕಟ್ಟ ದೀ వచ్చి ಬಂತು ಶುಗ ಇಂಡಿಪೆಂಡೆನ್ಸ್ ಡೇಗೆ ಆರ್ಮಿದ ಡ್ರೆಸ್ ಅವರೆತ್ತಂಡ ಟೀ ಶರ್ಟ್ ಎಲ್ಲ ಪ್ಯಾಂಟ್ಲ ಬುಕ್ ಮಂತದಿನಿ ಪ್ಯಾಂಟ್ ಅದೆಲ್ಲ ಎಂತ ಉದ್ದ ಬೈದ್ನು ನಾನು ಮುಲ್ಪ ಹತ್ತಿರ್ತ ಎಲಾಸ್ಟಿಕ್ ಉಂಡು ತೂಕ ಹೆಂಚಾಪುಂಡು ಬಂದ ಶರ್ಟ್ ಬೈದ್ಜಿ ಶರ್ಟ್ ಎಲ್ಲ ಬರು ಎಲ್ಲಂಜಿ ಎಂತ ಬೋರ್ಡಾಯ್ಕೆ ಪಾಡಿಯರೆ ಎಲ್ಲ ಬರು ಪಂಡೇರು ಕುಡ್ಲಾಗ ರೀಚ್ ಆತಂಡು ಕ್ವಾಲಿಟಿ ಎಡ್ಡೆಂಡು ಒಂದು ಪ್ಯಾಂಟದ ಅದೇ ಕ್ವಾಲಿಟಿ ಎಡ್ಡೆಂಡು 250 ಸಮಥಿಂಗ್ ಇತ್ತು ರೇಟ್ ಅದೇ 258 ಅದನ್ನ ಉಂಡು ನೆಕಾತೆ ಎಕ್ಕಡ್ಕ ಪತಮತ್ತಿನ ಕೆರೆಂಗಿತ್ತೆ ಬಾಜಿ ಮಂಪುಗ ಬಂದು 50 ರೂಪಾಯಿ ಈಗ ಕಿಲೋಕ್ಕೂ ಒಂದು 40 ಆಗ್ಯಾವ ಒಂಚೂರು ಹೆಚ್ಚಿಗಿತ್ತು ಕುಂಟು ನುಂಗುಣತೀನಿ ದೊಂಬುಗು ಒಂಜಿ ಮೆಟ್ಟೆ ಚಾ ದೀತೆ ಚಾ ಒಂದೊಂದು ಮೂಲು ದಾಸೆನಿ ಬೊಕ ಮುಂಚಿ ಈರುಳ್ಳಿ ಒಗ್ಗರಣೆ ಪಾಡ್ದೇನೆ ನನ್ನ ಬೇವರೆ ಪಾಡುಂಡು ಕೆರೆಂಗ್ ರೆಡಿ ಉಂಡು ನೂಲಿ ಒಲಿತು ನಾನು ನೆತ್ತ ಯಾಕಡೆ ಬಾದಾಮ್ಗೊಂದು ಪಾಡ್ದಿತ್ತೇನೆ ಇತ್ತ ಹಲ್ವಲ್ಲ ಕಾತಂಡು ಸೇಮ್ ಹಲ್ವಲಕ್ಕನೆ ಎಕಡೆ ಏನವರ ತುಯ್ಯಪ್ಪ ಗಟ್ಟಿ ಗಟ್ಟಿ ಎತ್ತನು ಒಂತೆ ಜಲ್ಲಿ ಆದಿತ್ತನು ಬೊಕ್ಕ ಸ್ಟೋನ್ ಲಕ್ಕ ಇತ್ತನು ಗಟ್ಟಿ ಇತ್ತೆಲ್ಲ ಉಂಡು ಕೆಲವು ಗಟ್ಟಿ ನನ್ನೆಲ್ಲ ಬೊದಲರಣ್ಣಲ್ಲಿ ಒಂದೊಂಜುನ್ನತೆ ಒಂದು ಗಟ್ಟಿ ಹಣ್ಣೊಂದು ನನ್ನೆಲ್ಲ ಒಂತೆ ಪೊರ್ತು ಬೋಟ್ ತೋಜುಡು ಇಪ್ಪಡು ಬರಿಟ್ ಚಾ ಕುದ್ದಿನು ಟೇಸ್ಟಿ ಬಾಜಿ ಟೇಸ್ಟ್ ಉಂಡು ಕೆರೆಂಗೆ